ಓಂ ಶಾಂತಿ. ಮುರಳಿ ದಿನಾಂಕ ಪದುಂಡು ಎನ್ಮ ಪದ್ರಾಡು ಇರುವತ್ತೈನು ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಓಡೆಮುಟ್ಟ ಜೀವನೊಡುಪ್ಪೊಡಾಪುಂಡು ಅಡೆಮುಟ್ಟ ಬಾಬನು ನೆನಪು ಮಲ್ಪೊಡಾಪುಂಡು ನೆನಪೊರ್ದು ಆಯಸ್ಸು ಜಾಸ್ತಿ ಆಪುಂಡು. ವಿದ್ಯೆದ ಸಾರಣೆ ಅದೊಂದು ನೆನಪು. ಪ್ರಶ್ನೆ: ನಿಗುಲು ಜೋಕ್ಲ್ನ ಅತೀಂದ್ರಿಯ ಸುಖದ ಗಾಯನ ಉಂಡು ದಾಯಗ್? ಉತ್ತರ: ದಯಪಂಡ ನಿಕುಲು ಸದಾ ಬಾಬನ ನೆನಪುಡು ಕುಸಿನ ಆಚರಣೆ ಮಲ್ತೊಂದುಲ್ಲೆರ್. ಇತ್ತೆ ನಿಕ್ಲೆಗ್ ಸದಾ ಕ್ರಿಸ್ಮಸ್ ಆದುಂಡು. ನಿಕ್ಲೆಗ್ ಭಗವಂತೆ ಓದವಿರು. ಇಂದೆರ್ದ್ ಹೆಚ್ಚಿನ ಖುಷಿ ಬೊಕ್ಕ ಓವುಂಡು? ಇಂದು ನಿತ್ಯದ ಖುಷಿ ಆದುಂಡು. ಆಯ್ನೆರ್ದವರ ನಿಕುಲ್ನವೇ ಅತೀಂದ್ರಿಯ ಸುಖದ ಗಾಯನ ಉಂಡು. ಗೀತೆ ಕಣ್ಣಿಜ್ಜನ್ನಕ್ಲೆಗ್ ಸಾದಿನ ತೊಜಿಪಲೆ ಪ್ರಭು. ಓಂ ಶಾಂತಿ. ಜ್ಞಾನದ ಮೂಜನೆ ಕಣ್ಣನ್ನು ಕೊರ್ಪುನಂಚಿನ ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲೆಗ್ ತೆರಿಪವಿರು. ಜ್ಞಾನದ ಮೂಜಿನೆ ಕಣ್ಣನ್ನು ಬಾಬನ ವಿನಃ ಬೇತೆರ್ಲ ಕೊರ ಸಾಧ್ಯಚ್ಚಿ. ಆಯ್ನೆರ್ದವರ ಇತ್ತ ಜೋಕ್ಲೆಗ್ ಜ್ಞಾನದ ಕಣ್ಣು ತೆಗೆದುಂಡು. ಬಾಬಾ ತೆರಿಪದೇರು ಭಕ್ತಿ ಮಾರ್ಗನೆ ಅಂಧಕಾರದ ಮಾರ್ಗವಾದುಂಡು. ಎಂಚ ರಾತ್ರಿಡು ಬೊಲ್ಪು ಇಜ್ಜಿ ಬಂದಿತ್ತನ್ನ ಮನುಷ್ಯರು ನಾಡೊಂದುಪ್ಪುವೆರ್. ಗಾಯನಲ ಉಂಡು ಬ್ರಹ್ಮಣ ರಾತ್ರಿ ಬೊಕ್ಕ ಬ್ರಹ್ಮಣ ಪಗೆಲು. ಸತ್ಯಗೊಟ್ಟು ಎಂಕ್ಲೆಗ್ ಮಾರ್ಗನು ತೆರಿಪಲೆ ಪನ್ಪುನ ಪಾತೆರನು ಪನ್ಪುಜೆರ್. ದಯಪಂಡ ಇತ್ತ ನಿಕ್ಲೆಗ್ ಮಾರ್ಗ ತಿಕ್ಕೊಂಡು ಬಾಬಾ ಬತ್ತದ ಮುಕ್ತಿಧಾಮ ಜೀವನ್ ಮುಕ್ತಿಧಾಮದ ಮಾರ್ಗವನ್ನು ತೆರಿಪೊಂದುಲ್ಲೆರ್. ನಿಕ್ಲಿತ್ತ ಪುರುಷಾರ್ಥ ಮಲ್ತೊಂದುಲ್ಲೆರ್. ನಿಕ್ಲೆಗ್ ತೆರಿದಿನ ನನ ಒಂತೆನೆ ಸಮಯ ಉಂಡು. ಪ್ರಪಂಚ ಬದಲಾಯರುಂಡು. ಪ್ರಪಂಚ ಬದಲಾಪುನ್ ಪಂದ್ ಗೀತೆಲ ಮಲ್ತುದುಂಡು. ಅಣ್ಣ ಮನುಷ್ಯರು ಪ್ರಪಂಚ ಏಪ ಬದಲಾಪುಂಡು, ಎಂಚ ಬದಲಾಪುಂಡು, ಏರು ಬದಲಾವಣೆ ಮಲ್ಪುವೆರ್ ಪನ್ಪಿನ ತೆರಿಯೊಂದಿಜೆರ್. ದಯಪಂಡ ಜ್ಞಾನದ ಮೂಜಿನೆ ಕಣ್ಣು ಅಂತಿಜ್ಜಿ. ಇತ್ತೆ ನಿಕುಲು ಜೋಕುಲೆಗ್ ಮೂಜಿನೆ ಕಣ್ಣು ತೆಗೆದುಂಡು. ಇಂದೆರ್ದ್ ನಿಕುಲು ಸೃಷ್ಟಿ ಚಕ್ರದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರ್. ಬೊಕ ಇಂದುವೆ ನಿಕಲ್ನ ಬುದ್ಧಿಡ್ ಜ್ಞಾನದ ಸ್ಯಾಕ್ರಿನಾದುಂಡು. ಎಂಚ ಒಂತೆನೆ ಸ್ಯಾಕ್ರಿನ್ ಮಸ್ತ್ ಮಧುರವಾದುಪ್ಪುಂಡು ಅಂಚೆನೆ ಈ ಜ್ಞಾನದ ರಡ್ಡ್ ಶಬ್ದಲು ಮನ್ಮನಾಭವ. ಇಂದುವೆ ಮಾತೆರ್ದಲ ಮಧುರ ವಸ್ತು ಆದುಂಡು. ಕೇವಲ ಬಾಬನ ನೆನಪು ಮಲ್ಪುಲೆ. ಬಾಬಾ ಬರ್ಪೆರ್ ಬೊಕ್ಕ ಬತ್ತುದು ಮಾರ್ಗನು ತೆರಿಪವೆರ್. ಒಲ್ಪದ ಮಾರ್ಗನು ತೆರಿಪವೆರ್. ಶಾಂತಿಧಾಮ ಬೊಕ್ಕ ಸುಖಧಾಮದ ಮಾರ್ಗ. ಆಯ್ನೆರ್ದವರ ಜೋಕ್ಲೆಗ್ ಖುಷಿ ಆಪುಂಡು. ಏಪ ಖುಷಿನ ಆಚರಣೆ ಮಲ್ಪೊಡಾಪುಂಡು ಪನ್ಪುನವು ಪ್ರಪಂಚದಕ್ಲೆಗ್ ತೆರಿದಿಜಿ. ಪೊಸ ಪ್ರಪಂಚಡೆ ಖುಷಿನ ಆಚರಣೆ ಮಲ್ಪೊಡಾಪುಂಡತ್ತೆ. ಇಂದೊಂತು ಸಾಮಾನ್ಯ ಪಾತೆರ ಆದುಂಡು. ಪರತ್ ಪ್ರಪಂಚಡು ಖುಷಿ ಒಲ್ಪೊರ್ದು ಬರ್ಪುಂಡು. ಪರತ್ ಪ್ರಪಂಚಡು ಮನುಷ್ಯರು ತ್ರಾಹಿ ತ್ರಾಹಿ ಪಣದುಲ್ಲೆರ್. ದಯಪಂಡ ತಮೋ ಪ್ರಧಾನ ಆದುಲ್ಲೆರ್. ಸತೋ ಪ್ರಧಾನ ಪ್ರಪಂಚಡು ಖುಷಿ ಒಲ್ಪೊರ್ದು ಬರ್ಪುಂಡು. ಸತ್ಯಗೊಟ್ಟು ಜ್ಞಾನಂತು ಎರಡಲ ಇಜ್ಜಿ. ಆಯ್ನೆರ್ದವರ ಪಾಪ ಮನುಷ್ಯರು ಮುಲ್ಪ ಖುಷಿನ ಆಚರಣೆ ಮಲ್ತೊಂದುಪ್ಪೆರ್. ಕ್ರಿಸ್ಮಸ್ನ ಖುಷಿನ ಏತೊಂಜಿ ಆಚರಣೆ ಮಲ್ಪೆರ್. ಆಂಡ ಬಾಬಾ ತೆರಿಪೆರ್ ಒಂಜಿ ವೇಳೆ ಖುಷಿತ ಪಾತೆರನು ಕೇನೊಡು ಬಂದಿತ್ತಂಡ ಗೋಪ ಗೋಪಿಯರೆರ್ದ್ ಪಂಡ ಎನ್ನ ಜೋಕ್ಲೆರ್ದ್ ಕೇನ್ಲೆ. ದಯಪಂಡ ಬಾಬಾ ಮಸ್ತ್ ಸಹಜ ಮಾರ್ಗನು ತೆರಿಪದೆರ್. ಗೃಹಸ್ಥ ವ್ಯವಹಾರಡಿತದು ತಮ್ಮ ಉದ್ಯೋಗ ವ್ಯವಹಾರದ ಕರ್ತವ್ಯ ಮಲ್ತೊಂದು ಕಮಲ ಪುಷ್ಪದ ಸಮಾನ ಒಪ್ಪುಲೆ. ಬೊಕ ಎನ್ನನು ನೆನಪು ಮಲ್ಪುಲೆ. ಎಂಚ ಪ್ರಿಯತಮ ಪ್ರಿಯತಮೆಯರು ಉದ್ಯೋಗ ವ್ಯವಹಾರನು ಮಲ್ತೊಂದುಲ ಒರಿ ನನೊರ್ಯನು ನೆನಪು ಮಲ್ತೊಂದುಪ್ಪೆರ್. ಅಕ್ಲೆಗ್ ಸಾಕ್ಷಾತ್ಕಾರ ಆಪುಂಡು. ಎಂಚ ಲೈಲಾ ಮಜ್ನು ಹೀರಾ ರಾಂಜಾ ಇಂಚಿನಕುಲು ಇತ್ತೆರ್. ಅಕುಲು ವಿಕಾರಗಾದ್ ಪ್ರೀತಿ ಮಲ್ಪುಜೆರ್. ಅಕ್ಲೆನ ಪ್ರೀತಿದ ಗಾಯನ ಉಂಡು. ಅಕ್ಲೆಡ ಒರಿ ನನೊರ್ಯನು ಪ್ರೀತಿ ಮಲ್ಪುವೆರ್. ಅಂಡ ಮುಲ್ಪ ಆ ಪಾತೆರೆಜ್ಜಿ. ಮುಲ್ಪ ಅಂತು ನಿಕುಲು ಜನ್ಮ ಜನ್ಮಾಂತರೊಡ್ದು ಆ ಪ್ರಿಯತಮಗೆ ಪ್ರಿಯತಮೆಯಾದುಲ್ಲರ್. ಆ ಪ್ರಿಯತಮನೆ ತನ್ನಾತಿಗೆ ಬರಪುಜೆರ್. ನಿಕುಲು ಅರೆನು ಮುಲ್ಪ ಬರ್ರೆಗಾದ್ ಲೆಪ್ಪುವರು. ಹೇ ಭಗವಂತ ಕಣ್ಣೆಜ್ಜನ್ನಕ್ಲೆಗ್ ಬತ್ತುದು ಮಾರ್ಗ ತೆರಿಪಲೆ ಪಂದ್ ಅರ್ಧ ಕಲ್ಪೊರ್ದು ಲೈದರ್. ಏಪ ದುಃಖ ಹೆಚ್ಚಾಪುಂಡೋ ಅಪಗ ಹೆಚ್ಚ ಲೆಪ್ಪೆರ್. ಹೆಚ್ಚಿನ ದುಃಖೊಡು ಹೆಚ್ಚ ಸ್ಮರಣೆ ಮಲ್ಪುನಕ್ಲ ಉಪ್ಪೆರ್. ತೂಲೆ ಇತ್ತೆ ಏತೊಂಜಿ ನೆನಪು ಮಲ್ಪುನಕ್ಲು ಮಸ್ತ್ ಜನೊಲ್ಲೆರ್. ಗಾಯನಲ ಉಂಡತ್ತೆ. ದುಕ್ಕೊಡು ಮಾತೆಲ್ಲ ಸ್ಮರಣೆ ಮಲ್ಪೇರು ಸುಕೊಟ್ಟು ಏರ್ಲ ಮಲ್ಪುಜೇರು. ಏತು ತಡವಂದು ಬರ್ಪುಂಡು ಆತು ನಲ್ಲ ಹೆಚ್ಚ ತಮ ಪ್ರಧಾನವಾದ ಹೋಪೇರು. ಐನೆಡ್ದವರ ನಿಕುಲು ಏರೊಂದುಲ್ಲರು ಅಕುಲು ನಲ್ಲ ಜತೊಂದುಲ್ಲೇರು. ದೇಪಂಡ ಓಟಿ ಮುಟ್ಟ ವಿನಾಶ ಪುಜೋ ಅಟೆ ಮುಟ್ಟಗ್ಲ ತಮೋ ಪ್ರಧಾನತೆ ವೃದ್ಧಿಯಾವೊಂದುಪ್ಪುಂಡು. ದಿನ ಪ್ರತಿದಿನ ಮಾಯಲ ಸಹ ತಮೋ ಪ್ರಧಾನತೆ ವೃದ್ಧಿನ ಪಡೆಯೊಂದು ಹೋಗುನು. ಈ ಸಮಯಡು ಬಾಬಲ ಸರ್ವಶಕ್ತಿವಂತಾದುಲ್ಲಿರುವಕ್ಕ ಮಾಯಲ ಸಹ ಈ ಸಮಯಡು ಸರ್ವಶಕ್ತಿವಂತಾದುಂಡು, ಅವುಲ ಶಕ್ತಿಶಾಲಿಯಾದುಂಡು. ಈಗಲೂ ಜೋಕುಲು ಈ ಸಮಯಡು ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣ ಕುಲಭೂಷಣ ಆದುಲ್ಲರು. ನಿಕುಲು ನಾವು ಸರ್ವೋತ್ತಮ ಕುಲವಾದುಂಡು, ನೀಕು ಶ್ರೇಷ್ಠಾತಿ ಶ್ರೇಷ್ಠ ಕುಲ ಬಂದು ಲೆಪ್ಪಡಾಪುಂಡು. ಈ ಸಮಯಡು ಈ ನಿಕುಲ್ನ ಜೀವನ ಅಮೂಲ್ಯವಾದುಂಡು. ಆಯ್ನೆಡ್ದವರ ಈ ಜೀವನದ ಸಂಭಾವನೆಯನ್ನು ಮಲ್ಪೊಡು. ದಯಪಂಡ ಪಂಚ ವಿಕಾರದ ಕಾರಣ ಶರೀರದ ಆಯಸ್ಸು ಸಹ ಕಡಿಮೆ ಒಂದು ಪೋಪುನತ್ತೆ. ಆಯ್ನೆಡ್ದವರ ಬಾಬಾ ತಿರಿಪೋಯರು ಈ ಸಮಯಡು ಪಂಚ ವಿಕಾರವನ್ನು ಬುಡಿದು ಯೋಗಡು ಪುಲೆ ಅವಾಗ ಆಯಸ್ಸು ಜಾಸ್ತಿ ಆದಪ್ಪುಂಡು. ಆಯಸ್ಸು ಜಾಸ್ತಿ ಒಂದು ಜಾಸ್ತಿ ಒಂದು ಭವಿಷ್ಯಡು ನಿಗಲ್ ನಾವು 150 ವರ್ಷ ಆಯಸ್ಸುಪ್ಪುಂಡು. ಇತ್ತೆ ಇಚ್ಚಿ ಆಯ್ನೆಡ್ದವರ ಬಾಬಾ ಪನ್ಪೇರು ಈ ಶರೀರವನ್ನು ಸಹ ಮಸ್ತ್ ಸಂಭಾವನೆ ಮಲ್ಪೊಡು. ಇಜ್ಜಿ ಬಂದಿತ್ತನ್ನ ಪನ್ಪೇರು ಈ ಶರೀರ ಇಂಚಿನಲ ಕೆಲಸಗು ಬರಪುಜಿ ಮಣ್ಣದ ಗೊಂಬೆಯಾದುಂಡು. ಈ ತೆನಿಕುಲು ಜೋಕುಲು ತೆರಿವಳಿಕೆ ತಿಕ್ಕದುಂಡು. ಜೀವನಡು ಉಪ್ಪುನ ಮುಟ್ಟಗ್ಲ ಬಾಬನು ನೆನಪು ಮಲ್ಪೊಡ. ಆತ್ಮ ಬಾಬನು ನೆನಪು ಮಲ್ಪುಂಡು ದಾಯಿ ಆಸ್ತಿಗಾದ ಬಾಬಾ ತೆರಿಪದು ನಿಕುಲು ನಿಕ್ಲೇನು ಆತ್ಮ ಪಂದು ತೆರಿದು ಬಾಬನು ನೆನಪು ಮಲ್ಪೊಡು. ಒಕ್ಕ ದೈವಿ ಗುಣಕ್ಲೇನು ಧಾರಣೆ ಮಲ್ಪಲೆ. ಅಪಗ ನಿಕುಲು ಈ ರೀತಿಯಾದ ಬಿಡುಪರು. ಐನೆಡ್ದವರ ನಿಕುಲು ಜೋಕುಲು ವಿದ್ಯೆನು ಎಡ್ಡ ಓದುಡು, ವಿದ್ಯೆಡು ಆಲಸ್ಯ ಬರ್ರೆ ಬಲ್ಲಿ ಇಜ್ಜಿ ಬಂದಿತ್ತಂಡ ಅನುತ್ತೀರ್ಣಾದ ಬಿಡುಪರು. ಪದವಿಲ ಕಡಿಮೆ ಆಪುಂಡು, ವಿದ್ಯೆಡ್ಲ ಮುಖ್ಯ ಪಾತೆರ ಇಂದು ಆದುಂಡು. ಒಯ್ಕು ವಿದ್ಯೆದ ಸಾರ ಪಂದ ಪನೊಡಾಪುಂಡು. ಬಾಬನ ನೆನಪು ಮಲ್ಪಲೆ. ಪ್ರದರ್ಶಿನಿ ಅತ್ತಂಡ ಸೇವಾ ಕೇಂದ್ರಗೆ ರಾಂಡಲ ಬತ್ತೆರಡ ಅಕ್ಲಿಗೆ ಸುರು ಸುರು ಕಿಂದೆನ್ ತೆರಿಪ್ಪಲೆ. ಬಾಬನು ನೆನಪು ಮಲ್ಪಲೆ. ದೇಪಂಡ ಅಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲೇರು ಐದವರ ಶ್ರೇಷ್ಠಾತಿ ಶ್ರೇಷ್ಠರನೆ ನೆನಪು ಮಲ್ಪೊಡು. ಅರೇರ್ದಲ ತೀರ್ಥದಕ್ಲಿನ ದಾಗಿ ನೆನಪು ಮಲ್ಪಣ. ಸರ್ವಶ್ರೇಷ್ಠ ಭಗವಂತೆ ಪಂದ ಪನ್ಪೇರು. ಭಗವಂತನೇ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪನಾರಾದುಲ್ಲೇರು. ತೂಲೆ ಬಾಬಲ ಪನ್ಪೇರು ಯಾನು ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೇರು. ಐನೆಡ್ದವರ ನಿಕುಲು ಏನನ್ನು ನೆನಪು ಮಲ್ಪಲೆ. ಅಪಗ ನಿಕುಲ ಪಾಪಲು ಕಲಿಯುವುದು. ಐನೆಡ್ದವರ ಇನ್ನೇನು ಪಕ್ಕ ನೆನಪು ದೇವನ್ಲೆ. ದೇಪಂಡ ಬಾಬಾ ಪತಿತ ಪಾವನತ್ತೆ ಆರು ನಿನ್ನೆ ಪನ್ಪೇರು. ಏಪ ನಿಕುಲು ಏನನ್ನು ಪತಿತ ಪಾವನೆ ಪಂದ ಪನ್ಪರು. ಐನೆಡ್ದವರ ನಿಕುಲು ತಮ್ಮ ಪ್ರಧಾನ ಆದಿತ್ತರು. ಮಸ್ತ್ ಪತಿತ ಆದಿತ್ತಾರೆ. ಐನೆಡ್ದವರ ನಿಕುಲು ಇತ್ತೆ ಪಾವನ ಮಾಡಾಪನು. ಬಾಬಾ ಪತ್ತದ ಜೋಕ್ಲೆ ತೆರಿಪವಿರು ಈತ ನಿಕುಲ ಸುಖದ ದಿನಕುಲು ಬರ್ರೆಂಡು, ದುಃಖದ ದಿನಕುಲು ಕಳೆದುಕೊಂಡು. ಹೇ ದುಃಖಹರ್ತ ಸುಖಕರ್ತ ಬಂದಲೆಪ್ಪರು ಐದವರ ತಿರಿಯೊಂದರತ್ತೆ. ಅವಶ್ಯವಾದ ಸತ್ಯಗೊಟ್ಟು ಮಾತೆಲ್ಲ ಸುಖಿಯೇ ಸುಖಿಯಾದುಪ್ಪಿರು. ಐದವರ ಬಾಬಾ ಜೋಕ್ಲೆ ತೆರಿಪರು. ಜೋಕ್ಲೆ ಮಾತೆಲ್ಲ ಶಾಂತಿಧಾಮ ಬೊಕ್ಕ ಸುಖಧಾಮನು ನೆನಪು ಮಲ್ತೊಂದುಪ್ಪುಲೆ. ಇಂದು ಸಂಗಮೈಗವಾದಂಡು ಅಂಬಿಗ ನಿಕ್ಲೆನು ಪಾರು ಮಲ್ಪಿರು. ಬಾಕಿ ಇಂದೆಟ್ಟು ಓವು ಸ್ಥೂಲ ಅಂಬಿಗನ ಪಾತೆರೆಚ್ಚಿ ಎನ್ನ ಜೀವನದ ದೋಣಿಯನ್ನು ಪಾರು ಮಲ್ಪಲೆ ಬಂದು ಮಹಿಮೆ ಮಲ್ಪಿರು. ಈತ ಕೇವಲ ಒರಿಯನ ದೋಣಿಯಾತೆ ಪಾರಾಪುಜತ್ತೆ, ಇಡೀ ಪ್ರಪಂಚದ ದೋಣಿಯನ್ನು ಪಾರು ಮಲ್ಪಡಾಪು. ಇಡೀ ಪ್ರಪಂಚನೆ ಒಂಜಿ ಮಸ್ತ್ ಮಲ್ಲ ಹಡಗುವಾದುಂಡು. ಇನ್ನೇನು ಬಾಬಾ ಪಾರು ಮಲ್ಪೇರು. ಐದವರ ನಿಕ್ಲು ಜೋಕ್ಲು ಮಸ್ತ್ ಖುಷಿನಾಚರಣೆ ಮಲ್ಪಡು. ದೇಪಂಡ ನಿಕ್ಲೆಗ್ ಆತು ಸದಾ ಖುಷಿ ಉಂಡು, ಸದಾ ಕ್ರಿಸ್ಮಸ್ ಆದುಂಡು. ఏ పొడిచి ನಿಕ್ಲೆಗ್ ಬಾಬಾ ತಿಕ್ಕದಿರೋ ಅಪಗೊರ್ದಿಂಚಿಲ ನಿಕ್ಲು ನಾವು ಸದಾ ಕ್ರಿಸ್ಮಸ್ ಆದುಂಡು. ಐನೆಡ್ದವರ ಅತೀಂದ್ರಿಯ ಸುಖದ ಗಾಯನ ಉಂಡು. ತೂಲೆ మీరు ಸದಾ ಮುಕುಲು ಸದಾ ಖುಷಿ ಟುಪ್ಪೇರು. ದಾಗ್ ಅರೆ ಬೇಹದ್ದದ ಬಾಬಾ ತಿಕ್ಕಿದಿರು. ಅಕುಲು ಎಂಕ್ಲೆಗ್ ಆರು ಎಂಕ್ಲೆಗ್ ಓದ ಒಂದುಲ್ಲೇರು. ಐದವರ ಐದು ನಿತ್ಯದ ಖುಷಿ ಅದು ಪಡತ್ತೆ. ಬೇಹದ್ದದ ಬಾಬಾ ಓದ ಒಂದುಲ್ಲೇರು. ವಾಹ್ ಇಂದ ನೇರಾಂಡಲ ಪಾಂಡಲಕ್ಕೆ ಅಂದರ ಗೀತೆಲ್ಲ ಭಗವಾನ್ ವಾಚವನ್ನು ಯಾನ್ನೆಗಳಿಗೆ ರಾಜಯೋಗವನ್ನು ಕಲ್ಪವೆ. ಎಂಚ ಅಲ್ಪ ಬ್ಯಾರಿಸ್ಟರ್ ಯೋಗ ಸಜ್ಜನರ ಯೋಗವನ್ನು ಕಲ್ಪವೆ. ಅಂಚೆನೆ ಯಾನ ನಿಕಲು ಆತ್ಮಿಕ ಜೋಕ್ಲಿಗ್ ರಾಜಯೋಗವನ್ನು ಕಲ್ಪವೆ. ನಿಕಲು ಮುಲ್ಪ ರಾಜಯೋಗನು ಕಲ್ಪೆರೆ ಬರ್ಪರತ್ತೆ. ಇಂದೆಟ್ ತಬ್ಬಿ ಬಾಬನ ಪಾತ್ರಣ ಇಚ್ಚಿ ಐದವರ ರಾಜಯೋಗನು ಕಲ್ತದು ಪೂರ್ಣ ಮಲ್ಪಡತ್ತೆ ಬುಡ್ದು ಪಿದರ್ಡು ಪೋಯರ ಬಲ್ಲಿ ಓದಡು ಬೊಕ್ಕ ಎಡ್ಡೆ ಧಾರಣೆನು ಮಲ್ತೊನಡಾಪುಂಡು ಶಿಕ್ಷಕರ ಧಾರಣೆ ಮಲ್ಪರೆಗಾದೆ ಓದವರು ಪ್ರತಿ ವರಿಯನ್ನಲ ತಮ್ಮ ತಮ್ಮದ ಐನಂಚಿನ ಬುದ್ಧಿ ಇಪ್ಪುಂಡು. ಕೆಲವರು ನಾವು ಉತ್ತಮ, ಕೆಲವರು ನಾವು ಮಧ್ಯಮ, ನನ ಕೆಲವರು ನಾವು ಕನಿಷ್ಠ. ಐನದವರ ನಿಗುಲೊಟ್ಟಿಗೆ ಕೇನುಲ್ಲೆ ಯಾನು ಉತ್ತಮ ಆದುಲ್ಲೇನೆ, ಮಧ್ಯಮ ಆದುಲ್ಲೇನೆ, ಅತ್ತ ಕನಿಷ್ಠ ಆದುಲ್ಲೇನೆ. ನಿಗ್ಲೆ ನಿಕುಲೆ ಗುರುತು ಮಲ್ತರು ಯಾನೆ ಶ್ರೇಷ್ಠ ಅತಿ ಶ್ರೇಷ್ಠ ಪರೀಕ್ಷೆನ ತೇರ್ಗಡೆ ಮಲ್ತದ ಶ್ರೇಷ್ಠ ಪದವಿನ ಪಡೆಯರೆ ಯೋಗ್ಯ ಆದುಲ್ಲೇನೆ. ಯಾನು ಸರ್ವಿಸ್ ಮಲ್ಪೇನೆ. ಬಾಬಾ ತಿರುಪೇರು ಜೋಕುಲೆ ಸೇವಾಧಾರಿಯಲೆ ಬಾಬನ ಅನುಕರಣೆ ಮಲ್ಪಲೆ ದಯಪಂಡ ಯಾನ್ಲ ಸರ್ವಿಸ್ ಮಲ್ಪತ್ತೆ. ಯಾನು ಬತ್ತುದುಪ್ಪುನೇ ಸರ್ವಿಸ್ ಮಲ್ಪರೆರಾದು ಬೊಕ್ಕ ಪ್ರತಿನಿತ್ಯಲ ಸರ್ವಿಸ್ ಮಲ್ಪರೆ. ದೇಪಂಡ ರಥನೋದೆ ತೊಂದೆ ಅತ್ತೆ ರಥ ಶಕ್ತಿಶಾಲಿಯಾದುಂಡು, ಎಡ್ಡೆ ಆದುಂಡು, ಬೊಕ್ಕ ಸದಾ ಬೇರೆ ಸರ್ವಿಸ್ ಮಲ್ಪೇರು. ಬಾಪ್ತಾದೆ ಈ ರಥೊಟ್ಟು ಸದಾ ಉಪ್ಪಿರು ಭಲೆ ಬೇರ್ನ ಶರೀರ ರೋಗಿಯಾದುಪ್ಪು ಯಾನಂತೂ ಕುಲ್ದತ್ತೆ. ಯಾನು ಬೆರಡ ಕುಲ್ದು ಬರೆಪೆ ಒಂಜಿ ವೇಳೆ ಬೇರು ಪಾತೆರ ಸಾಧ್ಯ ಆವಂದಿತ್ತಂಡ ಯಾನು ಬೆರಡ ಬತ್ತದು ಬರೆಪೆ. ಇಂದೆರ್ದು ಮುರುಳಿನ ತಪ್ಪವಜೀರು ಓಡಿ ಮುಟ್ಟ ಬರೆಯರೆ ಸಾಧ್ಯನೋ ಕುಲ್ಲೆರೆ ಸಾಧ್ಯನೋ ಅಡಿಮುಟ್ಟ ಜ್ಞಾನ ಮುರುಳಿನ ಕೊರ್ಪೆ. ಜೋಕ್ಲಿಗೆ ಬರಿದು ಕಡಪುಡುವೆ ದೇಪಂಡ ಯಾನು ಸೇವಾಧಾರಿಯತ್ತೆ. ಐನದವರ ಬಾಬ ಬತ್ತು ತೆರಿಪೋಯರು ನಿಕ್ಲು ನಿಕ್ಲಿನ ಆತ್ಮ ಬಂದ ತೀರ್ತು ನಿಶ್ಚಯ ಬುದ್ಧಿ ತಪ್ಪಲಾಲೆ. ಸೇವೆ ಡುಪ್ಪುಲೆ ಬಾಬನ ಸೇವೆ ಈಶ್ವರಿಯ ಸೇವೆಯಾದ ಎಂಚ ರಾಜ್ಯರು ಆನ್ is ಮೆಜೆಸ್ಟಿ ಸರ್ವಿಸ್ ಬಂದು ಬರಪೇರು ನಿಗುಲ್ದಾನೆ ಬನ್ಪರು. ಇದು ಮೆಜೆಸ್ಟಿರ್ದುಲ ಎಡ್ಡೆ ಸೇವೆಯಾದುಂಡು. ದೇಪಂಡ ಬಾಬಾ ಮೆಜೆಸ್ಟಿ ಪಂಡ ಮಹಾರಾಜ ಅದು ಮಲ್ಪೇರು. ದೆಲ್ಲ ಸಹ ನಿಕಲು ತೆರಿವನವರು ಅವಶ್ಯವಾದ ಎಂಕುಲು ವಿಶ್ವದ ಮಾಲೀಕ ಅದು. ನಿಕಲು ಜೋಕ್ಲೆಡ ಏರು ಎಡ್ಡೆ ಪುರುಷಾರ್ಥ ಮಲ್ಪೇರು ಅಕ್ಲಿಗೆ ಮಹಾವೀರರು ಬಂದ ಪನೋಡಾಪುಂಡು. ಆಯ್ನದವರ ಹಿಂದಿನ ಪರಿಶೀಲನೆ ಮಲ್ಪಡಾಪುಂಡು. ಏರು ಮಹಾವೀರ ಆದುಲ್ಲೇರು ಬಾಬನ ಆದೇಶದ ಲೆಕ್ಕ ನಡಪೇರು. ಬಾಬಾ ತೆರಿಪೇರು ಜೋಕ್ಲೆ ನಿಕ್ಲನ ಆತ್ಮ ಅಂದು ತೆರಿಲೆ ಸಹೋದರ ಸಹೋದರ ದೃಷ್ಟಿ ತುಲೆ. ಬಾಬಾ ನಿಕ್ಲನ ಸಹೋದರ ಸಹೋದರ ಅದನ್ನ ಬಾಬಾ ಬಂದು ತೆರೆಯರು. ಬೊಕ್ಕ ಸಹೋದರನ್ನೇ ತೂಪೇರು ಮಾತೆರನ್ಲ ತೂಪುಚೇರು ಎಂದು ಜ್ಞಾನವಾದ ಶರೀರ ಜಂದ ಏರ್ಲ ಕೇನೇರ ಸಾಧ್ಯಜ್ಜಿ ಪಾತೆರ್ಲ ಸಾಧ್ಯಜ್ಜಿ ನಿಕ್ಲೆ ತೆರಿದು ಯಾಲ ಸಹ ಈ ಶರೀರದ ಬೈದೆ. ಈ ಶರೀರದ ಆಧಾರನದೇ ತಂದೆ ಶರೀರ ಅಂತೂ ಮಾತೆರಗ್ಲ ಉಂಡು. ಆತ್ಮ ಮುಲ್ಪ ಶರೀರದ ಜೊತೆ ಓದುಂಡು. ಆಯ್ನದವರಿತ್ತೆ ಆತ್ಮಲು ತೆರಿಯನೋಡು. ಬಾಬಾ ಎಂಕ್ಲೆಗ್ ಓದ ಒಂದುಲ್ಲೇರು ಬಾಬಾ ಒಲ್ಪ ಕುಲ್ದಿರು ಅಕಾಲ ಸಿಂಹಾಸನೋಡು ಪ್ರತಿಯೊಂಜಿ ಆತ್ಮನ ಕಾಲ ಸಿಂಹಾಸ ಮೂರ್ತಿಯಾದುಂಡು. ಅವು ಏಪಲ ವಿನಾಶ ಅಪುಜಿ ಅವು ನೀರುಡು ಮುರ್ಪುನಾವಡು ಸುಟ್ಟು ಪೊರ್ತುನಾವಡು ಆಯುಧರುಡು ತುಂಡು ಮಲ್ಪುನಾವಡು ಅಪುಜಿ. ಅತ್ತಂಡ ಎಲ್ಲಿಯ ಮಲ್ಲ ಗಾತ್ರಡು ಪೂಜಿ ಶರೀರ ಎಲ್ಲಿಯವು ಮಲ್ಲ ಉಪ್ಪುಂಡು. ಐನೆರ್ದವರ ಪ್ರಪಂಚಡೇರು ಮಾತ ಮನುಷ್ಯ ಮಾತ್ರ ಅಕ್ಲೆಡ ವಾ ಆತ್ಮಲುಂಡು ಅಕ್ಲ ಸಿಂಹಾಸನ ಈ ಪ್ರಕೃತಿಯಾದುಂಡು. ಶರೀರ ಭಿನ್ನ ಭಿನ್ನವಾದುಂಡು. ಕೆಲವರ್ನ ಕಾಲ ಸಿಂಹಾಸನ ಪುರುಷನಾದುಂಡು, ಕೆಲವರ್ನವು ಸ್ತ್ರೀಯಾದುಂಡು, ಕೆಲವರ್ನವು ಜೋಕುಲನಾದುಂಡು. ಏರ್ನೊಟ್ಟಿಗೆ ನಿಕ್ಲು ಪಾತಿರೋದಂದಿತ್ತಂಡ ಇಂದೇನೆ ತೆರಿಲು ಎಂಗ್ಲ ಆತ್ಮ ಅದುಲ್ಲ ತಮ್ಮ ಸಹೋದರನೊಟ್ಟಿಗೆ ಪಾತಿರೊಂದುಲ್ಲ ಬಾಬನ ಸಂದೇಶ ಕೊರ್ಪರು. ಶಿವಬಾಬನು ನೆನಪು ಮಲ್ತಡ ಆತ್ಮಲು ಪತ್ತಿನ ಪಾಪ ಬುಡ್ದು ಹೋಪುಂಡು. ಎಂಚ ಬಂಗಾರಡು ಲೋಹ ಬೆರಕೆಯಂಡ ಐತ ಬೆಲೆ ಕಡಿಮೆ ಆಪುಂಡು. ಅಂಚನೆ ನಿಗಲ್ನ ಬೆಲೆಲ್ಲ ಸಹ ಕಡಿಮೆಯಾದ ಬಿಡ್ತುಂಡು. ಈತೆ ಸಂಪೂರ್ಣ ಮೌಲ್ಯಹೀನಾದ ಬಿಡ್ತಾರೆ. ಇದಕ್ಕೆ ದಿವಾಲಿ ಬಂದು ಪನೋಡಾಪುಂಡು. ಭಾರತ ಏತು ಧನವಂತಾದಿತ್ತು ಇತ್ತೆ ಸಾಲದೆ ತಂದು ಉಪ್ಪಿರು. ವಿನಾಶಡಂತೂ ಮಾತೆಲ್ಲ ಕಾಸು ಸಮಾಪ್ತಿ ಆಪುಂಡು. ಕುರುಪುನಕ್ಲು ದೇತೊನ್ನಕ್ಲು ಮಾತೆಲ್ಲ ಸಮಾಪ್ತಿಯಾದ ಉಡ್ಪಿರು. ಬಾಕಿ ಏರು ಅವಿನಾಶಿ ಜ್ಞಾನರತ್ನನು ಕುರುಪುನಾರಾದುಲ್ಲಿರೋ ಆಕುಲು ಆರು ಕುಡ ಬತ್ತದು ತಮ್ಮ ಭಾಗ್ಯವನ್ನು ಪಡೆಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ದಿಕ್ಕಿನ ಜೋಗ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬುಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಗ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಗ್ಲಿದ್ದು ನೆನಪು ಪ್ರೀತಿ ಬುಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಅನುಸರಣೆ ಮಲ್ಪಲೆ ಬಾಬನ ಸಮಾನ ಸೇವಾದಾರಿ ಅವಡಪುಂಡು. ನಿಕ್ಲೆ ನಿಕ್ಲು ಪರಿಶೀಲನೆ ಮಲ್ತನೋಡು. ಯಾನು ಉತ್ತಮ ಪರೀಕ್ಷೆಡು ತೇರ್ಗಡೆ ಮಲ್ತದು ಉತ್ತಮ ಪಂಡ ಎಡ್ಡೆ ಪದವಿನ ಪಡೆಯರ ಯೋಗ್ಯ ಆದುಲ್ಲೇನೆ. ರಡ್ಡು ಬಾಬನ ಆದೇಶದ ಲೆಕ್ಕ ನಡತದ್ದು ಮಹಾವೀರ ಅವಡಾಪುಂಡು. ಎಂಚ ಬಾಬಾ ಆತ್ಮಲೇನು ತೂಪೇರು ಆತ್ಮಲೆಗ್ ಓದವೆರ್ ಅವೇ ರೀತಿ ಆತ್ಮ ಸಹೋದರ ಸಹೋದರನ್ ತೂದು ಪಾತೆರೊಡಾಪುಂಡು. ವರದಾನ ಶ್ರೇಷ್ಠತೆದ ಆಧಾರದ ಮಿತ್ತ್ ಕೈತಲ್ದ ಮೂಲಕ ಕಲ್ಪದ ಶ್ರೇಷ್ಠ ಪ್ರಾರಬ್ಧ ತಯಾರು ಮಲ್ಪುನಂಚಿನ ವಿಶೇಷ ಪಾತ್ರಧಾರಿ ಭವ. ಈ ಮರುಜೀವ ಜೀವನಡು ಶ್ರೇಷ್ಠತೆಗೆ ರಡ್ಡು ಪಾತ್ರಗಳುಂಡು. ಒಂಜಿ ಸದಾ ಪರೋಪಕಾರಿಯಾದುಪ್ಪುನವು, ರಡ್ಡು ಬಾಲಬ್ರಹ್ಮಚಾರಿಯಾದುಪ್ಪುನವು. ವಾ ಜೋಕುಲು ಈ ರಡ್ಡು ಪಾತ್ರಡು ಆದಿರ್ದು ಅಂತ್ಯಮುಟ್ಟಗಲ ಅಖಂಡವಾದುಲ್ಲೆರ್. ಒವ್ವೆ ಪ್ರಕಾರದ ಅಪವಿತ್ರತೆ ಅರ್ಥಾತ್ ಸ್ವಚ್ಛತೆ ಕುಡ ಕುಡ ಖಂಡನೆಯಾದುಪ್ಪುಜಿ. ಅಂಚನೆ ವಿಶ್ವದ ಪ್ರಕೃತಿ ಬೊಕ್ಕ ಬ್ರಾಹ್ಮಣ ಪರಿವಾರದ ವಿಶ್ವದ ಪ್ರತಿ ಬೊಕ್ಕ ಬ್ರಾಹ್ಮಣ ಪರಿವಾರದ ಪ್ರತಿ ಸದಾ ಏರು ಉಪಕಾರಿಯಾದುಲ್ಲೆರ್. ಅಂಚಿನ ವಿಶೇಷ ಪಾತ್ರಧಾರಿಲು ಸದಾ ಬಾಪ್ತಾದನ ಕೈತಲ್ಡುಪ್ಪೇರು ಬೊಕ್ಕ ಅಕಲ್ನ ಪ್ರಾರಬ್ಧ ಇಡೀ ಕಲ್ಪಗಾದ್ ಶ್ರೇಷ್ಠಾದ ಬುಡ್ಪೇರು. ಸ್ಲೋಗನ್: ಸಂಕಲ್ಪ ವ್ಯರ್ಥ ಉಂಡು ಪಂದಿತ್ತಂಡ ಬೇತೆ ಮಾತ ಖಜಾನೆಲು ಸಹ ವ್ಯರ್ಥವಾದ ಬಿಡ್ಪುಂಡು. ಅವ್ಯಕ್ತ ಸೂಚನೆ: ಈತೆ ಸಂಪನ್ನ ಅತ್ತಂಡ ಕರ್ಮಾತೀತ ನೆಟ್ ತತ್ಪರಾಲೆ ಕರ್ಮಾತೀತ ಸ್ಥಿತಿತ ಅನುಭವ ಮಲ್ಪೆರೆಗ್ ಜ್ಞಾನನು ಕೇನ್ನವು ಪನ್ಪುನೆತ್ತ ಜೊತೆಟ್ ಇತ್ತೆ ಬ್ರಹ್ಮಬಾಬನ ಸಮಾನ ಭಿನ್ನ ಶರೀರ್ಯಾಪನ ಅಭ್ಯಾಸದ ಮಿತ್ತ್ ವಿಶೇಷ ಗಮನ ಕೊರ್ಲಿ. ಎಂಚ ಬ್ರಹ್ಮಬಾಬ ಸಾಕಾರ ಜೀವನಡು ಕರ್ಮಾತೀತಾಪನೆತ್ತ ಬದಲು ಸುರುಕು ಭಿನ್ನ ಬೊಕ್ಕ ಪ್ರಿಯ ಅದುಪುನ ಅಭ್ಯಾಸದ ಪ್ರತ್ಯಕ್ಷ ಅನುಭವ ಮಲ್ಪೇರು. ಸೇವೆಡ್ ಅತ್ತಂಡ ಒವ್ವೆ ಕರ್ಮನು ಬುರ್ತಿಜೇರು ಆಂಡ ಭಿನ್ನ ಆದ್ ಕಡೇತ ದಿನಲ ಜೋಕುಲ್ನ ಸೇವೆ ಸಮಾಪ್ತಿ ಮಲ್ತೇರು. ಈ ರೀತಿ ಫಾಲೋ ಫಾದರ್ ಮಲ್ಪಲೆ. ಅಚ್ಚಾ, ಓಂ ಶಾಂತಿ.